ಆಂಬಿಯಂಟ್ ಲೈಟ್ ತುಲೆ ಅಂದರೆ ಬ್ಲೂ ಕಲರ್ದ ಆಂಬಿಯಂಟ್ ಲೈಟ್ ಭಾರಿ ಪೊರ್ಲುಂಡು. ಇದು ಈ ಮೇಲೆ ಪುನಃ ರೆಡ್ಲ ಲೈಟ್ ಹಾಪುಂಡು ಒಂಜಿ ಈ ಮೆಟ್ಟು ఒక ಮೆಟ್ಟು ರೆಡ್ಲ ಅಂದೆ ಆಂಬಿಯಂಟ್ ಲೈಟ್ ತಿಕ್ಕದು ಹೆಂಗೆ ಮಸ್ತ್ ಖುಷಿ ಆಗ್ತದೆ. ಇನ್ನೊಂಜಿ ಲಕ್ಸುರಿ ಫೀಲ್ ಕೊರಪುಂಡು ನಮ್ಮ ಕಾರ್ಗೆ. ರೆಡ್ಲ ಹಾಕು ರಿಫ್ಲೆಕ್ಟ್ ಎಲ್ಲೋಲ ವೈಟ್ಲ ಗೊತ್ತಾನೆ ಇಂಚ ತುನಾಗ ವೈಟ್ ತೋಜುಂಡು ಇಂಚ ತುನಾಗ ಎಲ್ಲೋ ಬೊಕ ವೈಟ್ ಒಟ್ಟಿಗೆ ಹಾಕೋದು ನಮ್ಮ ಲೈಟ್ ಹಂಚಿ ಎಲ್ಲೋಲ ವೈಟ್ ಒಟ್ಟಿಗೆ ಹಾಕೋದು ಒಂದು ಮಿನಿ ಫಾಗ್ ಲೈಟ್. ಖಾಲಿ ಸ್ವಲ್ಪ 30 ರೂಪಾಯಿ ಕೊಡ್ತೀನಿ ಕದಂడి ಒಂದು ಬ್ಲೈಂಡ್ ಸ್ಪಾಟ್ ಮಿರರ್ದು ಆ ಸೈಡ್ಲ ಪಾಡ್ದೆ. ಹಾಯ್ ಹಲೋ ಮತ್ತೆ ನಮಸ್ಕಾರ ಅನೇಕ ರಿತೇಶನ್ ಪೂಜಾರಿ ಕಮ್ಮಿ ಹಿಡ್ದು ಕಮ್ಮಿ ರಡ್ಡರೆ ತಿಂಗಳು ಹಿಡ್ದು ಬೊಕ್ಕ ಏನು ವ್ಲಾಗ್ ಮಲ್ತೊಂದಿಲ್ಲ ಗೊತ್ತಾಂಡೆ. ವ್ಲಾಗ್ ಮಲ್ಪಂದಿನ ರೀಸನ್ ಉಂಡು ಇಂಕ ಬೇಲೆ ಪೂರ ಇತ್ತು ನಂಚ ವ್ಲಾಗ್ ಮಲ್ಪೆರಾತಿಜಿ ಯಾಪಲ ನಿಕ್ಲಿಗೆ ಮೀನ್ದ ವ್ಲಾಗ್ ಮೀನು ಪತ್ತನ ವ್ಲಾಗ್ ಅವು ಪೂರ ತೊಜ್ಪಂದೊಪ್ಪೆ ಅವಲ ತೊಜ್ಪಾವೆ ನಿಕ್ಲಿಗೆ ನೆಕ್ಸ್ಟ್ ಬರ್ಪುಂಡು ಮೀನು ಪತ್ತನ ವ್ಲಾಗ್ ಪೂರ. ಬಟ್ ಇತ್ತ ಇಂಕ ಪುರ್ಸೊತ್ತಿಜ್ಜಿ ಮೀನು ಪತ್ತನ ವ್ಲಾಗ್ ಪೂರ ಮನ್ಪೇರೆ ಬೊಕ್ಕ ನಮ್ಮ ಸೆಟಪ್ ಪೂರ ಅಂಚೆನೆ ಉಂಡು ಗೊತ್ತಾಂಡೆ. ದಾಲ ಮನ್ಪುಳಕ್ಕೆ ಇಜ್ಜಿ ಅಂದರೆ ಇಂಚಾತು ನಮ್ಮ ಸೆಟಪ್ ಅಲ್ಪನೆ ಉಂಡು. ಮೀನು ಪೂರ ಉಂಡು ದಾಲ ತೊಂದರೆ ಇಜ್ಜಿ ಮೀನು ಪೂರ ಏತಲ್ಲ ಉಂಡು ಎಡ್ಡೆ ಮಲ್ಲಲ್ಲ ಒಂದು ದಿನಲ್ಲ ಫುಡ್ ಪೂರ ಪಾಡೊಂದಿಲ್ಲ ಪೂರ ಮಂತೊಂದಿಲ್ಲ ಗೊತ್ತಾಂಡೆ ಪ್ರಾಬ್ಲಮ್ ಇಜ್ಜಿ. ಇತ್ತಾನು ನಮ್ಮ ಕಾರ್ದ ವ್ಲಾಗ್ ಗೊತ್ತಾಂಡೆ ಮಾಡಿಫಿಕೇಷನ್ ಮಂದೆ ಕಾರಿಗೆ ದಾದಾ ಮಂದೆ ಅಂದು ನಿಕ್ಲಿಗೆ ಇತ್ತ ಇಂಚತು ನಾವು ಗೊತ್ತಾಪುಂಡ ದಾದನ ಮಾಡಿಫಿಕೇಷನ್ ಮಂದೆ ಅಂದು ಯಾನು ನಮ್ಮ ಕಾರ್ಗೆ ಮಾಡಿಫಿಕೇಷನ್ ಮಂದೆ ಗೊತ್ತಾನೆ. ನಮ್ಮ ಆಲ್ಟೋ K10ಗೆ ದಾದ ಮಾಡಿಫಿಕೇಷನ್ ಬಂಡ ಫಸ್ಟ್ ಒಂಜಿ ಕಮ್ಮಿದ ಮಾಡಿಫಿಕೇಷನ್ ನಮ್ಮ ಒಂದು ಬ್ಲೈಂಡ್ ಸ್ಪಾಟ್ ಮಿರರ್ ಪಾಡ್ದ ಗೊತ್ತ. ಬ್ಲೈಂಡ್ ಸ್ಪಾಟ್ ಮಿರರ್ ಎಡ್ಡ ಕಮ್ಮಿ ತೆಗೆದಿನಿ ನಮ್ಮ ಮೀಶೋಡ್ ತೆಗೆದಿನ ಅಂದರೆ ಬ್ಲೈಂಡ್ ಸ್ಪಾಟ್ ಮಿರರ್ ಬಾರಿ ಶೋಕುಂಡು. ನಿಮ್ಮದು ತೀರ್ಥ ಸೈಡ್ ಉಂಡತೆ ಒಂದು ಬ್ಲೈಂಡ್ ಸ್ಪಾಟ್ದ ಅವ್ರ ಬೇರೆ ಯೂಸ್ ಆಪು ನೆಕ್ ಖಾಲಿ ಸ್ವಲ್ಪ 30 ರೂಪಾಯಿ ಕೊಡ್ತೀನಿ ಕದಂడి ಒಂದು ಬ್ಲೈಂಡ್ ಸ್ಪಾಟ್ ಮಿರರ್ದು ಆ ಸೈಡ್ಲ ಪಾಡ್ದೆ. ಒಂಜಿ ಸೆಕೆಂಡ್ ಮಾಡಿಫಿಕೇಷನ್ ದಾದ ಪಂಡ ನಮ್ಮ ಆಂಬಿಯಂಟ್ ಲೈಟ್ ತುಲೆ ಅಂದರೆ ಬ್ಲೂ ಕಲರ್ದ ಆಂಬಿಯಂಟ್ ಲೈಟ್ ಭಾರಿ ಪೊರ್ಲುಂಡು. ಒಂದು ಇಂಚ ಬಾಕಿಲ್ ಪಾಡ್ನಾಗ ಬಂದು ಹಾಪುಂಡು ಬಾಕಿಲ್ ಓಪನ್ ಮಾಡ್ಕೊಂಡಾಗ ಲೈಟ್ ಹಾಪುಂಡು ಗೊತ್ತಾಂಡೆ. ಒಂದು ಪುಟ್ಟನೇ ಇನ್ಸ್ಟಾಲೇಷನ್ ಮಂದಿನಿ ಅಂದರೆ ಲೈಟ್ ತೋಜು ನಮಗಪ್ಪ ರೆಡ್ ಲೈಟ್ ಪಾಡ್ತೀನಿ ಗೊತ್ತಾಂಡೆ. ಅಂಚಿ ಸೈಡ್ ಅವು ಎಡ್ಡೆ ಬ್ರೈಟ್ ಉಂಡು. ಈ ಮೆತ್ತ ಬಾಗಿಲು ಓಪನ್ ಅಂತ ಒಂಜಿ ಸೈಡ್ದ ಮಾತ್ರ ಲೈಟ್ ಓಪನ್ ಆಪು ಆ ಮೆತ್ತ ಓಪನ್ ಅನ್ಪುಣಕ್ಕೆ ಅಂತ ತೋಚ್ಪಾವನಿಕ್ಲೆ ಎಡ್ಡ ಆತನ ಎಂಕ್ ವರ್ಕ್ ನೀಟ್ನೆಸ್ ಪೂರ ಆತನ ಗೊತ್ತಾನೆ. ನಮ್ಮ ಪುಟ್ಟನೇ ಬಂತು ದಿನ ಬೇಲೆ ಭಾರಿ ಶೋ ಕೊಡು ಬೇಲೆ ಆತನ ತುಲೆ ಇದು ಈ ಮೆತ್ತ ಪುನಃ ರೆಡ್ಲ ಲೈಟ್ ಆಪು ಒಂಜಿ ಈ ಮೆಟ್ಟು ఒక ಮೆಟ್ಟು ರೆಡ್ಲ ಅಂದೆ ಆಂಬಿಯಂಟ್ ಲೈಟ್ ತಿಕ್ಕದು ಹೆಂಗೆ ಮಸ್ತ್ ಖುಷಿ ಆಗ್ತದೆ. ಇನ್ನೊಂಜಿ ಲಕ್ಸುರಿ ಫೀಲ್ ಕೊರಪುಂಡು ನಮ್ಮ ಕಾರ್ಗೆ ಆಂಬಿಯಂಟ್ ಲೈಟ್ ನಿತ್ತ ಲೈಟು ಒಂಜಿ ಮಿತ್ತು ಸೈಡ್ ಒಪ್ಪುಡು ಮೂಲ ತಿಕ್ಕದೆ ಈ ಮೆಟ್ ತೋಜಂಗೆ ಈ ಮೆಟ್ ಗ್ಯಾಪ್ ತಿಕ್ಕದೆ ಅಲ್ಲ ಸ್ವಲ್ಪ ತೋಜನತ್ತೆ ಲೈಟ್ ಅವು ಒಂಜಿ ಲೈಟ್ ಪಾಡ್ದೀನಿ. ಒಂದು ವೇಳೆ ನಮ್ಮ ಆಂಬಿಯಂಟ್ ಲೈಟ್ ಹೆಂಗೆ ಮಸ್ತ್ ಖುಷಿ ಆಗ್ತದೆ ಗೊತ್ತಂಡೆ ಈ ಲೈಟ್ ಪಾಡ್ದು ಬೇಪಂಡ ಈಗ ಕಾರ್ಡ್ ಕುಲ್ನಾಗ ಮ್ಯಾಟ್ ಫುಲ್ ಬ್ಲೂ ಕಲರ್ ತೋಜನ್ ಫುಲ್ ಬೊಕ್ಕ ನಮ್ಮ ಕೀ ಇದು ಪೂರ ಸುರ್ಕೆ ಮನ್ಪಾದೆ ರಡ್ಡರ ಸಾರ ಕೊಡ್ದು ಕೀ ಪೂರ ಮನ್ಪಾದೆ ಗೊತ್ತಾಂಡೆ ನಮ್ಮ ಕಾರ್ಗೆ ಬೊಕ್ಕ ಅಂದರೆ ಮುಲ್ಪ ಒಂಜಿ ಸ್ವಿಚ್ ತೋಜುನತೆ ಇದು ಮ್ಯಾಜಿಕಲ್ ಸ್ವಿಚ್ ಇಂದು ಪನ್ನೊಳ್ಳಿ ದಾಯಪಂಡ ಈ ಸ್ವಿಚ್ ಇಡು ನಮಕ್ ಲೀಗಲ್ ಉಂಡು ಇಲ್ಲೀಗಲ್ ಉಂಡು ರಡ್ಲ ಉಂಡು ನೆಟ್ ಈ ಸ್ವಿಚ್ ದಾದ ಅಂದು ನಿತ್ಯ ಪನ್ಪುಜಿ ನೆಕ್ಸ್ಟ್ ಬ್ಲಾಗ್ ಮಿನಿ ಹಾಂಡ ಅನ್ ಪನ್ಪೆ ಗೊತ್ತಾಂಡೆ. ಬೊಕ್ಕ ನಾನೊಂಜಿ ಸ್ವಿಚ್ ಪಾಡ್ದೆ ನಮ್ಮ ಪುಷ್ಪುಲ್ ಸ್ವಿಚ್ ಗೊತ್ತಾಂಡೆ ಅಂದರೆ ಈ ಸ್ವಿಚ್ ದಾಯ ಪಾಡ್ದಿನ ಪಂಡ ಅಂದರೆ ಪುಷ್ಪುಲ್ ಗೊತ್ತುನ್ನದೆ ಅಂದರೆ ಇಂಚ ಮಂತರ ಪುಲ್ ಇಂಚ ಪುಷ್ ಗೊತ್ತಾಂಡೆ ಪುಷ್ಪುಲ್ ಸ್ವಿಚ್ ಪಾಡ್ತೀನಿ. OM ಫಿಟ್ಲಾಗ ತೋಜ ಖಾಲಿ ಈ ಸೈಡ್ ಹಿಡಿದು ಮಾತ್ರ ಸ್ವಿಚ್ ಪಾಡ್ತೀನಿ ಗೊತ್ತಾಪ ಇಂಚ ತನಕ ಸ್ವಿಚ್ ಪಾಡ್ದಿನ ಗೊತ್ತಾಪ ಗೊತ್ತಾಂಡೆ OM ಫಿಟ್ಲಾಗ ಉಂಡು. ಬೊಕ್ಕ ಈ ಸ್ವಿಚ್ ಬೇತೇನೆ OM ನೆಕ್ಸ್ಟ್ ಬ್ಲಾಗ್ ನಿಕ್ಲೆ ಪನ್ಪೆ ಹಬ್ಬ ಗೊತ್ತಾಪ ಒಂದು ಸ್ವಿಚ್ ದಾದಿರದ ಸ್ವಿಚ್ ಎಂದು ಮಾಡಿಫಿಕೇಷನ್ ಪೂರ ಮಲ್ತದ ಆತನಿ ನಾನು ಆಲ್ಮೋಸ್ಟ್ ಹೆಂಗೆ ಇಷ್ಟವಾಗಿ ದಿನ ಮಾಡಿಫಿಕೇಷನ್ ಮಂತದೆ ನಾನು ಒಂಜಿ ಫಾಗ್ ಲೈಟ್ದ ಮಂತದೆ ಒಂದು ದಾದ ಪಂಡ ಫಾಗ್ ಲೈಟ್ದ ಸ್ವಿಚ್ ಗೊತ್ತಾಂಡೆ ನಾನಿತ್ತ ಡೋರ್ ಪಾಡುವೆ ಈಜಿ ಅರದೆರ ಶುರು ಆಪುಂಡು ಟೀನ್ ಅಂದೆ ಡೋರ್ ಓಪನ್ ಉಂಡು ಅಂದೆ ನಮ್ಮ ಫಾಗ್ ಲೈಟ್ ಉಂಡತೆ ಮಿನಿ ಫಾಗ್ ಲೈಟ್ ನಾವು ಮೀಶೋಡ್ದು ಇದೀನ ಮಿನಿ ಫಾಗ್ ಲೈಟ್ ಒಂಜಿ ಮೂಲು ಒಂಜಿ ಅವಳು ಅಂದೆ ತೀರ್ಥ ವಾಷರ್ ಪೂರ ಪಾಡ್ದೀನಿ ಅಡ್ಡ ಸ್ಟಡಿ ಉಂಡು ದಾಲ ತೊಂದರೆ ಇಚ್ಚಿ ಮಾಲ್ ಬತ್ತಲ್ಲ ನಮ್ಮ ಮೋನಿಕಾ ಒಪ್ಪದ್ರ ಅನ್ಪಾರೆ ಹೆಂಗೆ
ಆ್ಯಪಲ್ಲಿ ಅಂಚೇನಿದೆ ಅಲ್ಲ ವ್ಲಾಗ್ಲಿಗೆ ಬಂತೊಂದು ಪುನಃ ಉಪದ್ರನ್ ಪೆರ ಬರ್ಪಲ್ಲ ಹೋಯ್ತೆ ಪಕ್ಕ ಬಾತೆ ರಂಡ ಇಂದೇ ನಮ್ಮ ಮಿನಿ ಫಾಗ್ ಲೈಟ್ ಒಂದು ಹೆಡ್ ಉಂಡು ಥ್ರೋ ಹೆಡ್ ಉಂಡು 20 ವಾಟ್ಸ್ದ ಮಲ್ಲ ವಾಟ್ದತ್ತು 20 ವಾಟ್ಸ್ದ ಲೈಟ್ ಪಾಡ್ತೀನಿ ಗೊತ್ತಾನೆ ದಾಯಪಂಡ ನಮ್ಮ ಒರಿಜಿನಲ್ ಫಾಗ್ ಲೈಟ್ ಹೋತುಂಡು ದಾಲ ವರ್ಕ್ ಆಪೋಜಿ ಗೊತ್ತಾನೆ ಹೈಕೋಸ್ಕರ ಯಾನೆಂದು ಮಿನಿ ಫಾಗ್ ಲೈಟ್ ಪಾಡ್ದೀನಿ ಒಂದು ಓಕೆ ಮಲ್ಲೆಜಿ ದಾದನ್ಪು ಆಯ್ನಾತ್ ಬ್ರೈಟ್ನೆಸ್ ಉಂಡು ಐಟ್ ರೆಡ್ ಕಲರ್ ಉಂಡು ವೈಟ್ಲ ಎಲ್ಲೋಲ ಒಟ್ಟಿಗೆ ಆಪುಂಡು ಗೊತ್ತಾಂಡೆ ನಾನು ಒಟ್ಟಿಗೆ ಕಲೆಕ್ಷನ್ ಕೊಡ್ತೇವೆ ವೈಟ್ಲ ಎಲ್ಲೋಲ ಇಜಿನ ಬೇತೆ ಬೇತೆ ಕಲೆಕ್ಷನ್ ಕೊಡ್ತೇವೆ ಎಂಕ್ ಒಂಜಿ ಖಾಲಿ ಸಿಂಗಲ್ ವೈಟ್ ಪಾಡ್ದು ಬೊಕ್ಕ ನನ್ನ ಸ್ವಿಚ್ಚಿಗೆ ಎಲ್ಲ ಪಾಡ್ದೋಲಿ ಬಟ್ ಏನಂಚ ಪಾಡಿಜಿ ಡೈರೆಕ್ಟ್ ವೈಟ್ ಬೊಕ್ಕ ಎಲ್ಲೋ ಒಟ್ಟಿಗೆ ತ್ರೋ ಬರ್ಪುಂಡು ಗೊತ್ತಾಂಡೆ ಅಂಚ ಮಂತೀನಿ ದಾಯಪಂಡ ಹೊರಡೆ ನಮಕ್ ಬ್ರೈಟ್ನೆಸ್ ಸಿಕ್ಕಾಡಂದು ಈಜಿಂದ ಖಾಲಿ ಹೊರ ವೈಟ್ ಆಪುನು ಬೊಕ್ಕ ಪಿರ 1 ಮಂತ್ 1 ಮಂತ್ ಪಿರ ಎಲ್ಲ ಆಪುಂಡು ಅಂಚ ಪೂರ ಮನ್ಪಡ ಆಪುಂಡು ಐಕೋಸ್ಕರ ಏನು ಪಂಡ ಅನ್ನಡ ಡೈರೆಕ್ಟ್ ರೆಡ್ ಲೈಟ್ಲ ಒಟ್ಟಿಗೆ ಮನ್ಪೇರ ಆಪುಂಡು ತೂಲ ಅಂದ ಐಪಂಡ ಒಟ್ಟಿಗೆ ಮನ್ಪುಗ ಅಂತ ಪುಣ್ಯಗೆ ನೆಟ್ಟು ಫ್ಲ್ಯಾಶರ್ ಇಜ್ಜಿ ಫ್ಲ್ಯಾಶರ್ ಇತ್ತದನ್ನ ನಾನೊಂದು ಸ್ವಿಚ್ ಪಾಡ್ದೊಡಾತು ಈಜಿನ ಬಂದು 1 ಮಂತ್ ಫ್ಲ್ಯಾಶರ್ ಹೊರ ಬಂದು ಆಪುಂಡು ಆನ್ ಆಪುಂಡು ಅಂಚ ಎಲ್ಲ ಆಪುಂಡು ಐಕೆ ಅಂಚೆ ಪೂರ ಬರ್ಚಿ ಬಂಡೆ ಐಪಂಡೆ ರೆಡ್ ಲೈಟ್ ಒಪ್ಪುನು ಆತ ಮಳ್ಳೇಜಿ ಒಟ್ಟಿಗೆ ಮನ್ಪುಗ ಅಂತ ಇತ್ತಾನು ಕಾಂಡನೆತ್ತ ತ್ರೋ ಗೊತ್ತಾಪ ಜೊತೆ ಮುಲಿಯತ್ತು ಬೂರ್ನೊಂದು ಕಾಂಡ ತ್ರೋ ಪಂಡ್ರಾಪ್ಚಿ ಕತ್ತಲೆ ಮಾತ್ರ ತ್ರೋ ಪಂಡ್ರಾಪು ಹಂಗೆ ಕತ್ತಲೆ ಹಾಂಡ ವೀಡದತ್ತು ಪಾಡುವೆ ನೆತ್ತ ಫಾಗ್ಲದ ತ್ರೋ ಹೆಂಚೊಂಡು ಇತ್ತ ಕಾಂಡರ ತುಕ ಫಾಗ್ಲದ ತ್ರೋ ಹೆಂಚೊಂಡು ಅಂತ ವಿಶ್ವ ಸುರ ಗಾಡಿನವ್ರು ಆನಂತು ಫುಲ್ ಮಂತ ಸ್ವಿಚ್ಚಿನ ಇತ್ತ ತ್ರೋ ತುಕ ನೇ ಮುಲ್ಪ ಲೈಟ್ ಬರೋದು ಲೈಟ್ ಬೂರ್ನು ರೆಡ್ ಲಾಕ್ ರಿಫ್ಲೆಕ್ಟ್ ಎಲ್ಲೋಲ ವೈಟ್ ಲಗತಾನೆ ಇಂಚ ತುನಾಗ ವೈಟ್ ತೋಜುಡು ಇಂಚ ತುನಾಗ ಎಲ್ಲೋ ಬೊಕ್ಕ ವೈಟ್ ಒಟ್ಟಿಗೆ ಹಾಕೋದು ನಮ್ಮ ಲೈಟ್ ಹಂಚಿ ಎಲ್ಲೋಲ ವೈಟ್ ಒಟ್ಟಿಗೆ ಹಾಕೋದು ಒಂದು ಮಿನಿ ಫಾಗ್ ಲೈಟ್ ಕಾರ್ ರೆಡ್ಡೆ ತೋಜು ಮಿನಿ ಫಾಗ್ ಲೈಟ್ 3 ಇಂಚ್ ರೆಡ್ ಮಿನಿ ಫಾಗ್ ಲೈಟ್ ಪಾಡ್ದೆ ಎಂಕಿಷ್ಟ ಮಿನಿ ಫಾಗ್ ಲೈಟ್ ಬೋರ್ಡ್ ಹಾಪುಂಡು ಇಂಚ ತುನ ಬಂದು ಗೊತ್ತಾನೆ ಬಂದ ಲೈಟ್ ಒಂದು ಡೈರೆಕ್ಟ್ ಬ್ಯಾಟ್ರಿ ಪೂರ ಪಾಡ್ದಿನತ್ತು ನಮ್ಮ ಇಗ್ನಿಷನ್ಡೆ ಪಾಡ್ದೀನಿ ಬೇತೇನೆ ಸ್ವಿಚ್ಚಿಗೆ ಹೊರದು ಇಗ್ನಿಷನ್ಡೆ ಪಾಡ್ದೀನಿ ಗೊತ್ತಾಂಡೆ ದಾಯಪಂಡ ಒಂಚೂರು ಮಾಡಿಫಿಕೇಷನ್ ಮನ್ಪಡೊಂದಿಲ್ಲ ನನ್ನ ನೆಕ್ಸ್ಟ್ ಒಂಜಿ ಸ್ಪಾಯ್ಲರ್ ಪಾಡ್ರ ಉಂಡು ಅವಾಗ ಪೂರ ಒಂಚೂರು ಇನ್ವೆಸ್ಟ್ಮೆಂಟ್ ಉಂಡು ಸ್ಪಾಯ್ಲರ್ಗೆ 3,000 ಮುಟ್ಟ ಉಪ್ಪುಡೆ ಹೆಂಗೆ ಗೊತ್ತಿಜ್ಜಿ ಪಿರಾಕೆ ಪೇಂಟ್ ಅವು ಪೂರ ನನಗೆ ಒಂಚೂರು ಮಸ್ತ್ ಕಾಸು ಖರ್ಚಾಪು ಬೊಕ್ಕ ಗಾಡಿಗೆ ಫುಲ್ ಪೇಂಟ್ ರಿಸ್ಟೋರೇಷನ್ ಮನ್ಪುಣಲ ಪ್ಲ್ಯಾನ್ ಉಂಡು ಎಲೈ ವೀಲ್ದ ಪೂರ ಪ್ಲ್ಯಾನ್ ಉಂಡು ತೂಕ ದೇವರೆತ್ತನಾಗ ಒಂಜೊಂಜಿ ಮಂತ್ ಒಂದು ಪೋಂಡಾಂಡು ಬೊಕ್ಕ ನಿಕ್ಲಿಗೆ ಇಂಚೆನೆ ಮಿನಿ ಲೈಟ್ ಪೂರ ತಿಕ್ಕ ಹೊಡಿತು ನನಗೆ ಆಲ್ಟೋ ಕಾರ್ ಕತ್ತು ಬೇತೆ ಓಂಡಲ ಕಾರ್ಗ ಆಂಡ ನಿಂಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ನಂಗೆ ಕಮ್ಮಿ ರೇಟಿಗೆ ಮನ್ಪು ಅದು ಗೊರ್ಪೆ ಗೊತ್ತಾಂಡಿ ಒಂದು ಇನ್ಸ್ಟಾಲೇಷನ್ ದಾಯಪಂಡೆ ಏನ ಕಸಿನ್ ಅಣ್ಣೆ ಪುಟ್ಟನ್ನೆ ಅಂದು ಆಯನೇ ನಿಕ್ಲಿಗೆ ಬರ್ತದೆ ಗಾಡಿಗೆ ವೈರಿಂಗ್ ಪೂರ ಮಂತ್ ಗೊರ್ಪೆ ದಾಲ ತೊಂದರೆ ಇಜ್ಜಿ ಎಡ್ಡೆ ಕಮ್ಮಿ ಬಜೆಟ್ಗೆ ಆಯ್ ಮಂತ್ ಗೊರ್ಪೆ ನೆತ್ತ ಬಜೆಟ್ ಎತ್ತಾಪುಂಡು ಪಂಡ ನಮ್ಮ ಲೈಟ್ದ ವೈರಿಂಗ್ ಪೂರ ಬುರ್ದು ಖಾಲಿ ಆಯ್ನ ಇನ್ಸ್ಟಾಲೇಷನ್ ಚಾರ್ಜ್ ಉನ್ನತಿ ಆಯ್ 500 ಚಾರ್ಜ್ ಮನ್ಪೆ ಗೊತ್ತಾಂಡಿ ಖಾಲಿ ನಮ್ಮ ಆ್ಯಂಬಿಯಂಟ್ ಲೈಟಿಗೆ 500 ರೂಪೀಸ್ ಚಾರ್ಜ್ ಮನ್ಪೆ ದಾಯಪಂಡ ವೈರಿಂಗ್ ಕನೆಕ್ಷನ್ ಆತು ಉಂಡು ನಾ ಜಾಗ್ರತೆ ವೈರಿಂಗ್ ಮನ್ಪೋಡು ಫ್ಯೂಸ್ ಪೂರ ತಿಕ್ಕ ಓಡು ಒಂದು ಪೂರ ಡೈರೆಕ್ಟ್ ಬ್ಯಾಟ್ರಿ ಹಾಪುಣು ದಾಯಪಂಡ ಇತ್ತ ಗಾಡಿ ಆನ್ ಇಜ್ಜಿ ಚಾಬಿಯನ್ನು ಕೈಟುಂಡು ಡೈರೆಕ್ಟ್ ಬ್ಯಾಟ್ರಿ ಹಾಪುಣ ಐಕ್ ಫ್ಯೂಸ್ ಪೂರ ಕೊರ್ದು ನಮ್ಮ ಅನ್ಪುಣು ನಿಕ್ಲೆ ಫ್ಯೂಸ್ ಲೈಟ್ ವೈರ್ ಪ್ರಕಂತ ಮಂತು ಕೊರ್ಪೆ ಅವು ಪೂರ ಬುರ್ದು ಖಾಲಿ ಇನ್ಸ್ಟಾಲೇಷನ್ ಚಾರ್ಜ್ 500 ಕಮ್ಮಿ ಲಾವು ಪಂಡ್ರಾಪುಜಿ ದಾಯಪಂಡ ಅವ್ರವ್ರ ಮಸ್ತ್ ಬೇಲೆ ಒಪ್ಪುಂಡು ಕಾಡ್ದ ಮಿತ್ತ ಡಿಪೆಂಡ್ ಆಪುಂಡು ಗೊತ್ತಾನೆ ಪೂರ ಲೇಬರ್ ಚಾರ್ಜ್ ದಾದ ಪೂರ ಅಂದು ಬಟ್ ಗಾಡಿಗೆ ಒಂಜಿ ಲಕ್ಸುರಿ ಫೀಲ್ ಕೊರ್ಪುನು ಮಸ್ತ್ ಲಕ್ಸುರಿ ಫೀಲ್ ಕೊರ್ಪುನು ಗೊತ್ತಾನೆ ಎಂಕ್ ಮಸ್ತ್ ಇಷ್ಟಾಂಡ್ ಬೊಕ ಎನ್ನ ಪುದರ್ ಪಂಡ ಕಮ್ಮಿಲ ಮನ್ಪೆ ಬೊಕ ಇಂಥ ವ್ಲಾಗ್ ಎಂಚ ಆತನೊಂಜಿ ಕಮೆಂಟ್ ಮಂತ್ ಪಲ್ನಿ ಬೊಕ ಮಾಡಿಫಿಕೇಷನ್ ಎಂಚ ಆತನೊಂಜಿ ಕಮೆಂಟ್ ಅಂತ ಪಲ್ನಿ ನನ್ನ ಐನಾತ್ ವ್ಲಾಗ್ ಆ್ಯಂಡ್ ಡೈಲಿ ವ್ಲಾಗ್ ಮನ್ಪೇರ ಟ್ರೈ ಮನ್ಪೆ ನೀವು ವ್ಲಾಗ್ ನಿನ್ನ ಇಷ್ಟ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.